Hello everyone, welcome to Kichu Cooks. ഇനിയാണ് ജി ഗുജ്ജെದ ಮಂಚೂರಿಯನ್ ಮನ್ಪೊಡೊಂದುಲ್ಲೆ ಇದು ಸೇಮ್ ಗೋಬಿ ಮಂಚೂರಿಯನ್ ಲೆಕ್ಕನೇ ಹಾಕೊಂಡು ಟೇಸ್ಟ್ ಪೂರ ಆಯ್ತಾ ಚೋಳಿ ಪೂರ ಕ್ಲೀನ್ ಅದೇತದ ಅಂಡ್ ನನ್ನ ಮಂಚೂರಿಯನ್ಗೆ ಎಂಚ ಬೋಡು ಅಂಚ ಕಟ್ ಮನ್ಪುಗ ಇಂಚ ಕಟ್ ಮನ್ಪುಗ ತುಲೆ ಇಂಚ ಕಟ್ ಮಂತದೆ ಎಲೆ ಅದು ನೆಕ್ ರುಚಿಕ್ ಬೋಡಿತ್ತನಾತ್ ಉಪ್ಪು ಪಾಡ್ಗ 1 ಸ್ಪೂನ್ ಚಿಲ್ಲಿ ಪೌಡರ್ ಪಾಡ್ಗ ಅರ್ಧ ಸ್ಪೂನ್ ಗರಂ ಮಸಾಲ ఒక 3 ಸ್ಪೂನ್ ಕಾರ್ನ್ ಫ್ಲೋರ್ ಜೋಳ ಪೊಡಿ నేను ಕ್ಲೀನ್ ಅದು ಮಿಕ್ಸ್ ಮನ್ಪುಗ ಪಿರ 1 ಸ್ಪೂನ್ ಕಾರ್ನ್ ಫ್ಲೋರ್ ಪಾಡುವೆ ಟೆನ್ ಮಿನಿಟ್ಸ್ ಇಂಚನೆ ಉಪ್ಪಡೆ ನೆಕ್ 1/4 ಸ್ಪೂನ್ ದತ್ತು ಸೋಯಾ ಸಾಸ್ ಪಡ್ಗ నేను ಕ್ಲೀನ್ ಅದು ಮಿಕ್ಸ್ ಮನ್ಪುಗ ಒಂಜಿ ಕ್ಯಾಪ್ಸಿಕಮ್ ಉದ್ದ ಕಟ್ ಮಂತಿನ ಒಂಜಿ ರೆಡ್ ಗ್ರೀನ್ ಚಿಲ್ಲಿ ಬೊಕ್ಕ ಎಲ್ಯ ಚಾಪ್ ಮಂತಿನ ಶುಂಠಿ ಲ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಈರುಳ್ಳಿ ಎಲ್ಯ ಚಾಪ್ ಮಂತಿನ ಇದು 10 ಮಿನಿಟ್ಸ್ ಅಂಡ್ ಮ್ಯಾರಿನೇಟ್ ಅಂಡ್ ನಾನು ಫ್ರೈ ಮನ್ಪುಗ ಇಲ್ಲಿ ಆಯಿಲ್ ಬೆಚ್ಚ ಇರೋದಿತ್ತೆ ಬೆಚ್ಚ ಅವಡೆ ಇದು ಫ್ರೈ ಮನ್ಪುಗ ಫ್ರೈ ಆತನೆ ದೆಪ್ಪುಗ
ಇತ್ತೆ ಪಿರೊಂಜಿ ರೌಂಡ್ ಪುಡ್ಕ ಸೆಕೆಂಡ್ ರೌಂಡ್ಲ ಫ್ರೈ ಆಂಡೆ ಪುಗ ತುಲೆ ಇಂಚೆಲ್ಲ ತಿನ್ನೋಲಿ ಮಸ್ತ್ ಟೇಸ್ಟ್ ಅದೊಂದು ಅವೇ ಬನಲೆಡ್ ಚೂರು ಆಯಿಲ್ ದೇದು ಫಸ್ಟ್ ಚಾಪ್ ಮಂತಿನ ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ಈರುಳ್ಳಿ ಬೊಕ್ಕ ಕ್ಯಾಪ್ಸಿಕಮ್ ಚೂರು ಉಪ್ಪು ಪಡ್ಗ ನೆಕ್ಸ್ಟ್ ಅರ್ಧ ಸ್ಪೂನು ಗರಂ ಮಸಾಲ 1/4 ಸ್ಪೂನು ಪೆಪ್ಪರ್ ಮತ್ತು 1 ಸ್ಪೂನು ಸೋಯಾ ಸಾಸ್ 1 ಸ್ಪೂನು ಟೊಮೆಟೊ ಸಾಸ್ ಪೌಡರ್ ಫ್ರೈ ಮಾಡ್ತೀನಿ ಜೀರಿಗೆ ಕೊತ್ತಂಬರಿ ಸೊಪ್ಪು ಇದು ಫೈನಲ್ ಅದು ಜಿಗುಜ್ಜೆ ಮಂಚೂರಿಯನ್ ರೆಡಿ ಆಂಡ್ ಈ ರೆಸಿಪಿ ಇಷ್ಟ ಅಂಡ ಒಂದು ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಆಯ್ರೆ ಮರಪಿಚ್ಚಿ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಅನಪಿರ ಬರ್ತೆ ಬಾಯ್.